ಚಲೋ ಒಂದಾದಪ್ಪು ಒಂದಾದೊಂದು ಮರ್ವಾಯಿ ಕಟ್ ಮಾಡ್ಕೊಂಡು ಇಂಚ ಅಂತೋ ಜಾಗ ಏನು ಮನ್ಪುದ ಪೂರ ಇಂಚ ಪತ್ತದ ಇಂಚ ಕಟ್ ಮಾಡ್ತಾನೆ ಕಟ್ ಹಾಕೊಂಡು ಇದು ಈಸಿ ಇತ್ತಲ್ಲ ಬಾಬು ಗೊತ್ತಾಂಡ ಚಾಕು ಇವೆಂದೆಟ್ಟು ಕಟ್ ಮಾಡ್ತೀನಿ ಸ್ಪೂನ್ ಇಂಚ ಮಂತ ಕರೆಕ್ಟ್ ಎಜ್ಜಿಗ್ದಿದ್ದು ಇಂಚ ಕಟ್ ಮಾಡಿ ಕಟ್ ಹಾಕೊಂಡು ಕಟ್ ಮಾಡ್ಕೊಂಡು ಮಸ್ತ್ ಈಸಿ ಕಟ್ ಮಾಡ್ಕೊಂಡು ತುಂಬು ಫ್ರಿಜ್ ಹಿಡ್ದಿಲ್ಲ ಫ್ರೀಝರ್ ನಂಗೆ ಕಾಡದಿಯೇ ಇನ್ನು ದೆಪ್ಪಿನಿ ನೀರಿಗೆ ಪಾಡಿ ಕೂಡಲೇ ಫುಲ್ಲು ಓಪನ್ ಮಸ್ತ್ ಈಸಿ ಟೆಕ್ನಿಕ್ ಮಾತ ಮಂಡೆ ಹೆಚ್ಚು ಮತ್ತೆಲ್ಲ ಒದಾಡಿ ಶೆಲ್ ಫಿಶ್ ಕಟ್ ಮಾಡ್ತಾರೆ ಈಸಿ ಮತ್ತೆ ಅಪ್ಪು ಮಸ್ತ್ ಈಸಿ ಆಯ್ತು ಒಂದು ಕಟ್ ಮಾಡ್ತೀರ ಈಸಿ ಇರ್ದಾದ ಮತ್ತೊಂದುಲ್ಲರ ಓ ಅಣ್ಣ ತಾದ ಮತ್ತು ಬರೋದ ಈಗ ಇರೋ ಸ್ಪೂನ್ ಕಟ್ ಮಾಡ್ತಿದ್ದಲೆ ಸ್ಪೂನ್ ಅಡ ಹಾಕೊಂಡು ಐಟೆ ಕಟ್ ಮಾಡ್ಬಿಡ್ತಲ್ಲ ಚಪ್ಪತ್ತ ಒಂದು ಇಂಚ ಮಂತನ ಕಟ್ ಹಾಕೊಂಡು ಫ್ರಿಜ್ ದಿಯೋಡು ಫ್ರೀಝರ್ಡ್ ಮಸ್ತ್ ಕೂಲ್ ಹಾಕಿ ಬುಕ್ಕ ಈ ಕಾಂಡೆ ನೀರು ಪಾಡಿ ಕೂಡ ಪೂರ ಬಿಟ್ಕೊಂಡು ಆಯ್ತಾ ಮಿಕ್ದಿರು ಇಂಚ ಕಟ್ ಮಾಡಿ ಈಸಿಲಿ ಕಟ್ ಹಾಕೊಂಡು ಆರಾಮ್ಸೆ ದಾದ ಸರ್ಕಸ್ ಮಾಡ್ಕೊಂಡು ಬಿಡ್ಚಿ ಅದೇಪ್ಪ ಕಟ್ ಮಾಡ್ತೀನಿ ಮುಲ್ಪುರ ದಿತ್ತತಿ ಇಲ್ಲ ಕಟ್ ಮಾಡ್ಬಿ ಏನು ಸ್ಪೂನ್ ಕೊಡ್ತೈತೆ ಇದಕ್ಕೆ ಚಲೋ ಈಸಿಲಿ ಕಟ್ ಮಾಡ್ತೀನಿ ಬಾಬು ನನ್ನ ಫೇವ್ರೆಟ್ ಅತ್ತೆ ಬಾಬುಗೆ ಕೋಡೆ ಮಾರ್ಕೆಟಿಗೆ ಹೋದಕ್ಕಂತಿನತ್ತೆ ಅಂದತ್ತ ಕ್ರ್ಯಾಬ್ ಅಂದು ಕ್ರ್ಯಾಬ್ ದಲಕ್ಕ ತೋಜೋಣ ಇರೇಗೆ पूरा क्रैब है मम्माला क्रैब दलकने तो जरा नका मम्माला क्रैब अये ಜಾಸ್ತಿ ಹಣ್ಣು ಮೂಕೆ ಚೂರು ಜಾಸ್ತಿ ಹಣ್ಣು ಬಾಬುನ ಮತ್ತೆ ಈಸಿಲಿ ಕಟ್ ಹಾಕೊಂಡು ಅದೇಪ್ಪು ಬಾಬುಲ ಕಟ್ ಮಾಡ್ಕೋಲಿ ತೋಜಲ ಬಾಬುಲ ಎಂಚ ಕಟ್ ಮಾಡ್ಕೋಲಿ ಅಂತ ಜಲಕ್ ಬಿಡಿ ಚಪ್ಪ ತಂದು ತಿಕ್ಕೊಂಡ್ಲೆ ಬಾಬು ಕಟ್ ಮಾಡ್ತೇರು ನಮ್ಮನ ಬಾಬಣ್ಣ ಕಟ್ ಮಾಡ್ತೇರು ಇನ್ನು ಪುದರ್ದದೆ ಪಲ್ಲ ಬಾಬಣ್ಣ